ಏ ಶೀಲೆ ಗೋಮ ಶೀಲೆ Hi lovers family guys, good morning ಮಾತೆರೆಗ್ಲ. ಇಂಥ ಟೈಟಲ್ ತೋದ್ನಿಕ್ಲೆ ಅಂದಾಜಾದಿಪ್ಪು. ಇನಿ ಒಂಜಿ ಬಾಲೆಗ್ ಕೊಡಿ ಇರತ್ತ ಮರ್ದದ ಒಂಜಿ ವ್ಲಾಗ್ ಮಂತೊಂದುಲ್ಲೆ. ಅವೇ ಪನ್ಲಕ tips plus routine vlog. ಸರಿ ಗೈಸ್, ಅಪ್ಪಣ ನಮ್ಮ ಇನ್ನಿತ ಒಂಜಿ ವೀಡಿಯೋ ಸ್ಟಾರ್ಟ್ ಮನ್ಪೊಡ್ದುಂಬು ನಿಕಲ್ ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜರಡ್ ಒಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ, ಅಂಚನೆ like share comment ಮನ್ಪ್ಲೆ guys. ಸರಿ ನಮ್ಮ ಅಪ್ಪಣ ಇನ್ನಿತ ವೀಡಿಯೋನ ಸ್ಟಾರ್ಟ್ ಮನ್ಪುಗತೆ. ಗೈಸ್ ನಿಕ್ಲಿಗೆ ಏನು ಪಂದಿತ್ತೆ, ನೆಕ್ಸ್ಟ್ ವೀಡಿಯೋ ಪೆದ್ಮಿತಿ ಮರ್ದು ಬರ್ಪುಣು ಪಂದು ಸೆಕೆಂಡ್ ಡೇ ತ ಮರ್ದು ಪಂಡ 3 ಡೇಸ್ ಬೊಕ್ಕದ ಮರ್ದು ಬಂದಿತ್ತೆ. ಸೊ ಐಕ್ ಕೆಲವು ಐಟಮ್ ತಿಕ್ಕದಿಜ್ಜಿ ಅಂಚ ಅದು ಡಿಲೇ ಆವೊಂದುಂಡು. ಸೊ ನೆಕ್ಸ್ಟ್ ವೀಡಿಯೋಡ್ ಬರುವ. ಸೊ ಐಕೋಸ್ಕರ ಇಂಥ ವೀಡಿಯೋಡನ್ನು ಬೇಬಿ ಕೇರ್ದ ಟಿಪ್ಸ್ ಪನೊಂದುಲ್ಲೆ, ಅಂಚನೆ ಕೊರ್ಪಿನ ಮರ್ದದ ಬಗ್ಗೆ ಪನೊಂದುಲ್ಲೆ. ಅವು ಮರ್ದಿನ ಎಂಚ ಮಲ್ಪುನು ಅಂಚನೆ ಐತ ಯೂಸ್ ದಾದ ಪೂರನ್ ಇಂಥ ವೀಡಿಯೋನ ಶೇರ್ ಮನ್ಪುವೆ ಗೈಸ್. ಸಾನ್ವಿ ಆಲ್ರೆಡಿ ಜೈದೇರು. ಸೊ ಐಕೆ ಆಲ್ ಜೆತ್ತುಪ್ಪುನ ಟೈಮ್ ಯಾನಿ ಮರ್ದುಲೇನ್ ಪೂರ ಬೇಗ ಮಂತೋ ನೋಡು. ಸೊ ಅದೇ ಪಂಡ ಆಲ್ ಮಲ್ಲಕ್ಕೆ ಬೊಕ್ಕ ಒಂದು ಮರ್ದನ್ನು ಬಜಿ ಬಂಜಿ ಕೊರ್ರೆ ಐಕೋಸ್ಕರ ಅಲ್ಲಿ ಜೆತ್ತುಪ್ಪುನಾಗ ಈ ಮರ್ದುಲೇನ್ ಪೂರ ಮನ್ಪೋಡು. ಸರಿ ಅವು ಎಂಚ ಮಲ್ಪುನು ಯೂಸ್ ದಾದ ಪೂರ ನಿಂತ ವೀಡಿಯೋಡು ಪನ್ಪೆ ಪೋಯ್ ತೂಕ ಎಂಚ ಮಲ್ಪುನು ತೂಕ. ಮೂಲ್ತುಲೆ ಕೆಲವು ತಪ್ಪುಲೇನು ಕಂದ. ಸೊ ಒಂದು ದಾದ ದಾದ ಆಯ್ತಾ ಪುದರ್ ದಾದ ಅಂತ ಪನ್ಪೆ ನಿಕ್ಲೆಗ್. So first one ಒಂದು ನೆಕ್ಕಿದ ತಪ್ಪು, ಅಂಚನೆ ತೇರೆದ ಕೊಡಿ, ನೆಕ್ಸ್ಟ್ ಒಲ್ಲೆದ ಕೊಡಿ, ಅಂಚನೆ ಕುಂಟಲ್ದ ಕೊಡಿ, ಅಂಚನೆ ಪೆರಂಗಾಯ್ದ, ನೆಕ್ಸ್ಟ್ ಒನ್ ಪೆರಂಗಾಯ್ದ ಕೊಡಿ, ಅಂಚನೆ ಕೇಪುಳದ ಕೊಡಿ. ನನ್ನ ಮೂಲು ಒಂಜಿ ಬಚ್ಚಿರದ ಇರೆ ಅಂಚನೆ ತುಳಸಿದ ಕೊಡಿ ದೀತಾನ, ಅಂಚನೆ ಒಂಜಿ ಚಮಚದಾತ್ ಎಡ್ಡೆ ಮುಂಚಿ ರಡ್ಡ್ ಬೆಳ್ಳುಳ್ಳಿ ಬೊಕ್ಕ ಓಮ ಈತನ ರೆಡಿ ಮಂತು ನೋಡ್ ನಿಕಲು. ನನ್ನ ನಮ್ಮ ಕಂತೀತಿನ ಪೂರ ಕೊಡಿ ಇರಿಕ್ಲೆನು ಲಾಯ್ಕ್ ಮಂತದ್ದು ಒಂಜಿ ಬೆಚ್ಚ ನೀರುಡು ಸರಿಟ್ಟು ಕೊದ್ದೆ ಅವಡು ಕೊದ್ದೆ ದಾಯಿ ಬೊಕ್ಕ ಆ ಇರೆಕ್ಲೆನ್ ಪೂರ ದೆತ್ತದು ಒಂಜಿ ಕುಟ್ಟಣಿಗೆ ಪಾಡ್ಲೆ. ಅಂಚನೆ ನಮ್ಮ ರೆಡಿ ಮಂದಿನ ಬೆಳ್ಳುಳ್ಳಿ ಅಂಚನೆ ಎಡ್ಡೆ ಮುಂಚಿ ಓಮ ಅವೆಲ್ಲ ಕುಟ್ಟಣಿಗೆ ಪಾಡ್ದು ಲಾಯ್ಕ್ ಮಂತದ್ದು ಕಡೆ ಓಡು. ಈತ ಪ್ರೊಸೀಜರ್ ಅನ್ನು ತುಯ್ಯರತೆ ಗೈಜ್. ಕುಡೋರ ಪನ್ಪೆ ನಮ್ಮ ಒಂಜಿ ಏಳೆಡ್ಮ ತಪ್ಪುನು ಕಂತದ್ದು ಕೊಡಿ ಕೊಡಿ ಇಪ್ಪುಣತೆ. ಸೊ ಆ ಇರೇನು ಕಂತದ್ದು ಲಾಯ್ಕ್ ಮಂತು ಬೆಚ್ಚ ನೀರು ಕೊದ್ದೆ ಅವಡು ಬೆಚ್ಚ ನೀರು ಕೊದ್ದೆ ಬೊಕ್ಕ. ಸೊ ಆ ತಪ್ಪುಲೇನು ಪೂರ ನೆಕ್ಕಿತ ಕುಟ್ಟಣಿಗೆ ಪಾಡ್ದೆ ಮಿಕ್ಸಿಡ್ ಪೂರ ಕರೆಕ್ಟ್ ಆದವು ಸಣ್ಣ ಪೂಜಿ ಐಕೋಸ್ಕರ ದಾಪಂಡ ನಂಗೆ ಒಂದೇನು ಮಾತ್ರೆ ಮನ್ಪರೆಪ್ಪುಂಡು. ಸೊ ಸೇಮ್ ಚಿನ್ನದ ಮಾತ್ರೆ ಪೂರ ಉಪ್ಪುಂಟುಲೆ ಅಂಚನೆ ಮನ್ಪರೆಪ್ಪುಂಡು ನಂಗೆ. ಸೊ ಉನ್ನೇನು ದ್ಯಾ ಕೊರ್ಪಿನಿಂದ ಮೇನ್ ರೀಸನ್ ಏನು ಪನ್ಪೆ. ಸೊ ಒಂದು ನಮ್ಮ ಅಜ್ಜಿ ಪೆಜ್ಜಿನ ಕಾಲಡ್ದಿಂಚಿಲ ಬೈದಿನ ಕಟ್ಟು ಒಂದು ದಾದ ಪಂಡ ಜೋಕುಲು ಜಾಸ್ತಿ ಆದ್ ಹಠ ಕಟ್ಟುವ ಪನ್ನೆಕೇನು ಜಾ ಅಂಚನೆ ನಾಲಾಯಿಡ್ ಪೂರ ಮಸ್ತ್ ಅಗ್ರ ಉಪ್ಪುಂಡು. ಸೊ ದಾದ ಒಂಜಿ ಪ್ರಾಬ್ಲಮ್ ಇತ್ತುಂಡಲ್ಲ ಈ ಮರ್ದಡ್ ಗುಣ ಆಪುಂಡು ಪನ್ಪಿನ ಒಂಜಿ ದುಂಬುದ ಕಲ್ನ ಒಂಜಿ ದಾದ ಅನ್ಪರ್ ನಂಬಿಕೆ ಅಂಚ. ಸೊ ಇತೊರ್ತು ಸುಳ್ಳು ಆತುಜಿ ನನ್ನೆಲ್ಲ ಸುಳ್ಳು ಆಪುಜಿ ಹೆರೇಕ್ ಪೂರ ನಂಬರ್ ಉಂಡಕು ನಂಬೋಲಿ ಅಂಚ. ಸೊ ಎನ್ನ ದೊಡ್ಡ ಆವಡ್ ಅತ್ತ ಎನ್ನ ಮಾಮಿ ಆವಡ್ ಅಮ್ಮನ ಕುಲ ಆವಡ್ ಎಂಚಿನ ಪೂರ ಮರ್ದು ಪೂರ ಪಂದು ಕೊಡ್ತೇವೆ. ಸೊ ಅವೆನ್ ನಿಕ್ಲೆಗ್ ಯಾನ್ ತೋಚ್ಪಾವನು. ಸೊ ಇತೊರ್ತು ದಾಲ ಐಟ್ ಎಫೆಕ್ಟ್ ಆತುಜಿ. ಸೊ ನಾನೆಲ್ಲ ಆಪುಜಿ ಐಕೋಸ್ಕರ ಪನ್ಪುನು. ಸೊ ಇತ್ತೆ ಉಂದೇನು ಈ ಮಾತ ತಪ್ಪುಲೇನು ನಮ್ಮ ಸೋಕ್ ಮಂತ್ ಗ್ರೈನ್ ಮಂತೊನ್ಗ. ಸೊ ಇಂದೇನು ಮಸ್ತ್ ಸಣ್ಣ ಓಡು ಮಸ್ತ್ ಬಣ್ಣ ಮಸ್ತ್ ಸಣ್ಣ ಓಡು ಏನಿಕುಲು ಚಟ್ನಿ ಪೂರ ಕಡೆ ಪೂಜೆ ಆತಿತ್ತಲ್ಲ ಅಂಚೆನೆ ಆತು ಲಾಯ್ಕಡ್ ಸಣ್ಣ ಓಡೊಂದು ಬೊಕ್ಕ ಉಂದೇನು ಸೇಮ್ ಚಿನ್ನದ ಮಾತ್ರ ಪುಂಟುಲೆ ಆತೇ ಅದಕ್ಕೆ ನಮ್ಮ ಉಂಡೆ ಉಂಡೆ ಕಟ್ಟದಿ ಓಡು ಅವೇನು ಏಪು ಪೂರ ಕೊರ್ರೆ ಮಂಡ. ಉಂದೇನು ಮೇಯ್ನ್ ಆದ್ ಒಂಜಿ ವರ್ಷದ ಮಿತ್ತದ ಜೋಕ್ಲೆ ಕೊರ್ಮಿನಿ. ಸೊ ತೀರ್ಥದ ಜೋಕ್ಲೆಗ್ ನಿಕುಲು ತೂತಾರೆ ಮಸ್ತ್ ವೀಡಿಯೋ ತೂತಾರೆ. ಚಿನ್ನದ ಮಾತ್ರ ದೊಟ್ಟುಗು ನಮ್ಮ ಬಚ್ಚಿರೆದ ನೀರಾವಡ್ ನೀರುಳ್ಳಿದ ರಸ ಆವಡ್ ಅಂಚನೆ ಸಾಂಬ್ರಬಳ್ಳಿದ ರಸ ಆವಡ್ ಅಂಚನೆ ತುಳಸಿ ಸೊ ಕೆಲವು ಮತ್ತು ಪಂಚಪತ್ರ ಹೈಟ್ ಪೂರ ನಮ್ಮ ಕೊರ್ಪ ಒಂಜಿ ವರ್ಷದ ಉಲಾಯ್ದು ಜೋಕ್ಲೆಗ್. ಸೊ ನನ್ನೆಲ್ಲ ಕೊರಡು ಅವು ಮಾತ ಕೊರಡು ವೀಕ್ಲಿ ಒಂದು ಸತಿ ಕೊರಂಡ ಯಾವ ನಾನು ರಡ್ ರಡ್ ಮಾತ್ರೆ ಪಾಡ್ದು ಕೊರಂಡ ಯಾവുಂಡು. But 1 year plus the ಜೋಕ್ಲೆಗ್ ತಿಂಗೊಲುಗು ವರ ಮಾತ್ರ ಒಂದೇನು ಕೊರ್ರೆ. ಸೊ ಒಂದು ಏಪಲ ಕೊರ್ರೆಜ್ಜಿ ತಿಂಗೊಲುಗು ವರ ಮಾತ್ರ ಅಂಚೆನೆ ಯಾನಿತೆ ಕೊದ್ದೆ ದಿನ ತೊಪ್ಪು ಪುಂಟುಲೆ. ಸೊ ಆ ತೊಪ್ಪು ದೈತೆ ಫಸ್ಟ್ ಬರ್ಪಿನ ಒಂಚೂರು ನೀರನ್ನು ದಿತ್ತದಿ ಓಡು ದಾಪಂಡ ಸಾನ್ವಿತ್ತೆ ಲಕ್ಕೋಲು ಅಲ್ಲಿಗೆ ಬಜಿ ಬಂಜಿಗೆ ಆ ನೀರನ್ನು ನಮ ಕೊರಡು ದಾಪಂಡ ಬೊಕ್ಕ ನಮ ಮಾತ್ರೆ ಮನ್ಪುನು ಐಕೋಸ್ಕರ. ಸೊ ಒಂದಿತ ನಮ್ಮ ಮಾತ್ರೆ ಮಂತು ಅನ್ಗ ಒಂದು ಪುರ ಜೋಕುಲ್ನ ಉಡಲಿಗೆ ಬೂಂಡೆ ಎಡ್ಡೆ ಮಸ್ತ್ ಐಕೋಸ್ಕರ. ಸೊ ಉತೆ ನಮ್ಮ ಒಂದೇನು ಲಾಯಕ್ ಮಂತದ್ದು ಕಡೆ ಒನ್ಗ ಕಡೆ ಒಂದು ಇದು ದೊಂಬುಲ ಮಸ್ತ್ ಉಂಡು. ಸೊ ಈ ದೊಂಬುಗು ರಪ್ಪ ಒಂಜಿ ಮಾತ್ರೆ ಗಟ್ಟಿ ಆಪುಂಡು. ಸೊ ಐಕೋಸ್ಕರ ರಪ್ಪ ರಪ್ಪ ಕಡೆ ಒನ್ಗ ನಮ್ಮ ಎಸ್ತುಲೆ ಒಂದು ಕಡೆ ದಾಂಡು. ಸೊ ಈತ ಸಣ್ಣ ಓಡು ತುಲೆ ಈತ ಸಣ್ಣ ಓಡು ಉಂದೆನ್ನ ನಮ್ಮ ಲಾಯಕ್ ಮಂತದ್ದು ಉಂಡೆ ಕಟ್ಟದು ಮಾತ್ರ ಮನ್ಪರೆಪ್ಪುಂಡು. So ಒಂದೇನೊಂಜಿ ರಪ್ಪ ರಪ್ಪ ಉಂಡೆ ಕಟ್ಟದು ಮಾತ್ರ ಮಂತೀಕ ನಮ ನಾಂಡ್ ಗ್ರೈನ್ ಆಂಡ್ ತುಯರ್ ನಿಕುಲು. ಸೊ ಅತೆ ಅದಕ್ಕೆ ಬರಡು. ಸೊ ನಾನು ಮೂಲೊಂಜಿ ಅಂತ ತಾಟದೆ ತೊಂದದಲ್ಲಿ. ಸೊ ಈ ತಾಟಡ್ ಒಂಜೊಂಜೆ ಉಂಡೆನೆ ಕಟ ದೀಕ ನಮ ಒಂದತ್ತ ನೀರನ್ನು ನೀರನ್ನು ದೆತ್ತಿ ಇತ್ತೆ ಸಾನ್ವಿಗ್ ಇತ್ತೆ ಲಕ್ಕಿ ಪೆಟ್ಟು ಕೊರ್ರೆ ದೆತ್ತಾಯಿ ಬೊಕ್ಕ ಒಂತೆ ನೀರು ದಿಪ್ಲಿ ಖಾಲಿ ಒಂಜೇ ಚಮಚ ಕೊರ್ರೆ ಬಜಿ ಬಂಜಿ ಕಾಂಡೆ ಅವೇನಂತ ಸಾನ್ವಿ ಕೊರ್ಪೆ ತೊಚ್ಪವೆ ನಿಕ್ಲೆ ಎಂಚ ಅಂತ ಬಂದು. ಸೊ ಒಂದು ಇತ್ತಿತ್ ಮಲ್ಲ ಮಾತ್ರ ಮಂತೊನ್ಗ ನಮ. ಗೈಸ್ ತುಲೆ ಯಾನ್ ಈತೀತ್ ಹದಕ್ ಕಟ್ಟದೆ ಮೂಲು ಮಾತ್ರ ಮಲ್ತದ ನನ್ನತ್ತೆ ಒಂದೇನು ದೊಂಬುಡು ದೀಕ ಒಂದೇನಿತ್ತೆ ನಮ್ಮ ದೊಂಬು ದೀಕ ಒಂಜಿ ಬಯ್ಯಾನಾಗ ನಮಗೆ ಗೊತ್ತಾಪುಂಡು ಮಸ್ತ್ ಗಟ್ಟಿ ಆತನ ಇಜ್ಜ ಅಂತ ಬಂದು ಮಸ್ತ್ ಗಟ್ಟಿ ಆಯ್ದ್ರೆ ನೆಕ್ಸ್ಟ್ ಡೇ ಕೂಡ ದೊಂಬುಡು ದೀಕ ಅಂಚ ಒಂದಿತ್ತೆ ಈ ತಾವನಾಡು ಅವೇ ಬನ್ಲಕ ತಿಂಗೊಲುಗು ಒಂದ್ಸತಿ ಮಾತ್ರ ಕೊರೋನಾ ಅಂಡ್. ಸೊ ದಾಲ ಡೌಟ್ ಇಜ್ಜಿಂದೇನ್ವೆ ಡೌಟ್ ಇತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಗೈಸ್. ಸಾನ್ವಿ ಲಕ್ಕಿ ಇರ್ತುಲೆ ನಾನೈತಂದು ಖಾಲಿ ಬಂಜುಂಡು. ಸೊ ಅದಕ್ಕೋಸ್ಕರ ಒಂಜಿ ಚಮಚದಾತು ಮರ್ದನ ಕೊರಂದಿಲ್ಲ ಅಮ್ಮ ಶಾಪ್ ಉಂಡೆ ಬಂಗಾರ ಅಲ್ಲಿಗೆ ಜೋರು ಬಡಲ ಆತಂಡಿತ್ತೆ ಎತ್ತು ಖಾಲಿ ಉಂಡದೆ ಬಂಜಿ. ಸೊ ಇಲ್ಲೇ ಬರೋದಿಲ್ಲ ಸಾನ್ವಿ ಎಂಚ ಉಂಡು ಸಾನ್ವಿ ಶಾನು ಅಲ್ಲೇ ಬೋರ್ಡ್ಗೆ ಆ ಕೈ ಪಜ್ಜೋಡು ಅದೇ ಅದೇ ಹಾಂ ನೀರು ಕೊರಲಿಯಾ ಹಾಂ ಒಂಚೂರು ಬೆಚ್ಚ ನೀರು ಹಾಂ ಹಾಂ ಸರಿ ಸರಿ ಉಗುರು ಬೆಚ್ಚದಾತ ನೀರು ಮರ್ದು ಪರ್ಪಾಯ್ ಬೊಕ್ಕ ಕೊರಡು ದಾಲ ಕಾರ ಹೆಜ್ಜಿ ಅಂತ ಜೋಕುಲ್ ಬುಲ್ಪರ್ಲ ಬುಲ್ಪುಜ ಹಾಂ ಹಾಂ ಯಾವೇ ಯಾವತ್ತೆ ಸಾನ್ವಿ ಅಲ್ಲ ಮರ್ದು ಕರಡು ಒಂದು ಕೂಡ ಹಾಂ ನೀ ಪರ್ಲೆ ನೀ ಹಾಂ ಹಾಂ ಓ ಅಮ್ಮ ದಾತಪನ್ನೊಂದುಲ್ಲೇರ್ ಪಂಡ ಒಂದು ಮರದ ಪರಿ ಬೊಕ್ಕ ಕೆಲವರು ಕಕ್ಕದ ಪೋಪುಣ್ಗೆ ಇಜಿಂದ ಮೋಷನ್ ಟೈಪ್ ಪೋಪುಣ್ಗೆ. ಸೊ ದಾಲ ಪ್ರಾಬ್ಲಮ್ ಇಜ್ಜಿ ಅವು ಕಫ ಪೋಪಿನ್ಗೆ. ಸೊ ದಾಲ ಪ್ರಾಬ್ಲಮ್ ಇಜ್ಜಿ ಎರ್ಲ ಪೋಡಿನ ಅಗತ್ಯ ಇಜ್ಜಿ ಅದೇ ಸಾನ್ವಿನ ಅಮ್ಮೇರು ಬತ್ತೇವೆ ಒಟ್ರಾಸಿ ಜಪ್ ಬೈಕ್ ಬುಚ್ಚೈತೆ bike open AC ಉಂಡು ಐಟ್ ಐಟ್ ಓಸಿ ಐಟ್ಲ ಎಸಿ ಇಜ್ಜಿ ಅವು ಮೇರು ಬತ್ತಿನ ಹಿಡ್ದು ಬಕ್ಕನೆ ಹೆಂಗ ಗಾಡಿ ಎಕ್ಕಿನ ಹಿಡ್ದು ಒಂಜಿ ಗಾಡಿ ಇತ್ತುಂಡು ಒಂಜಿ ಅಮ್ಮನ ಲೆಕ್ಕ ಕೊಡಂಜಿ ಅವಾಗ ಒಂಜಿ ಪಾರಿನ ಬನ ಮಾರ್ದು ಪೋಯಿ ಹೆಂಗ ಬೇತ ಪ್ಲಾನಿಂಗ್ ಇಡ್ಗೆ ಇದ್ದೀನಿ ಅವು ಬೇತ ಪ್ಲಾನ್ ಆ ಪೋಯಪ್ಪ ಪೋಯ್ ಟಾಟ ಪೋಯ್ ನಮ್ಮ ಟಾಟ ಪೋಯೆ ಶೇಲೆಗೋಮ. ದಾದ ಶೇಲೆ ಅವನೊಂದಿಗೆ ಮೂಲು ಓ ದೇವಾ ಡಮಾಲ ಬೂಡ್ನೆ ಅಮ್ಮ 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 ಇದನ್ನ ಅಮ್ಮ ಬಡ್ಚಿ ಏ ಶೇಲೆ ಗೋಮ ಶೇಲೆ ಶೇಕ್ ದಾದಾಂಡ ಈಗ ಲಾಂಡ ಗಾಡಿ ದೊಡ್ಡ ಗಾಡಿ ಹಿಡ್ಕೊಬದಾಂಡ ಅಂದೆ ಸಾನ್ವಿ ಲಿಂಗೇಶ್ ಪಳ್ಳಿಂಗಲ್ಲ ಗೈಸ್ ನಗಲೆ ಆ ಹಾಯ್ ಮಪ್ಪುಲೆ ಹಾಯ್ ಮಪ್ಪುಲೆ ಹಾಯ್ ಮಪ್ಪುಲೆ ಅಪ್ಪೋ ಹಾ full busy full busy ಇಲ್ಲೇರಾರು ಖುಷಿ ಆಮೇಲೆ ಸಾನ್ವಿಗೆ ಯಾನ್ ಮೂಲು ದಾಳಿಂಬೆ ಪಾಡ್ದು ಕೊಡ್ತೆ. ಸೊ ನಾರ್ಮಲ್ ಆದ್ ಯಾನ್ ಕೊರಂಡ ಅಲ್ಲಿ ತಿನ್ಪಿನಿ ಇಜ್ಜಿ ಐಕೋಸ್ಕರ ಒಂಜಿ ಮೂಜಿ ನಾಲ್ ದಾಳಿಂಬೆನೆ ಯಾನ್ ಪಂಡ ಫುಲ್ ಅತ್ತು ಆಯ್ತು ಒಂಜೊಂಜಿ ಬಿತ್ತು ಬರ್ಪುಂಡುಲೆ ಅವೇನು ಯಾನ್ ಒಂಜಿ ವಾಟಿಗೆ ಪಾಡ್ದು ಕೊರ್ಪಿನಲ್ಲಿಗ ಅಂಚನೆ ಪೆಜ್ಜಿದು ತಿನ್ನೊಂದು ಪೋಲು. ಸೊ ಅವು ಖಾಲಿಯೇ ಕೊಡೊಂತೆ ಪಾಡುವೆ ಅಂಚನೆ ಇಷ್ಟ ಆಪುಣ ಅಂದಲ್ಲಿ ಗೊತ್ತು ಜೋರ ಬಿರ್ಕೋಲು ಪೆಜ್ಜಿ ತಿನ್ಪೋಲು. ಸೊ ಒಟ್ರಾಸಿ ಎಂಚಾಂಡಲು ಒಂಜಿ ತಿಂಡಾಂಡ್ ಬಂದು ಅರೆನ್ ಮಿತ್ತು ಗುಲ್ಲಾದ ಯಾನ್ ಅಂಚನೆ ತಿನ್ಪಾವನು. ಎಂಕಲ್ನ ಸಾನಿನ ದಾಳಿಂಬೆ ಪೂರ ತಿಂದಾಂಡ್. ನನೈತರೆಗ್ ಜಪ್ಪರೆ ಪೊರ್ತಾಂಡ್ ಗೈಸ್. ಸೊ ಅವ್ಲು ಮಾತ್ರೆಲ ದೀತೆ ಮಿತ್ತ್. ಮಿತ್ತ್ ಗಂಟೆ ಒಂಜಿ ನಾಲ್ ನಾಲರೆ ಒಂಬತ್ತಂಡ ಆತೆ. ಸೊ ತೂವೋಡು, ಒಂಜಿ 5 ಗಂಟೆದ ಪೊರ್ತು ಪೋದು ತೂವೋಡು. ಸೊ ಇಂಚ ಆತನಂತ ಪಂದ್ ಅಂಚ. ಸರಿ ಗೈಸ್, ಒಂಜಿ ಸಿಂಪಲ್ ಬ್ಲಾಗನ್ನು ಇಡೀಗೆ ಎಂಡ್ ಮನ್ಪೆ. ಇಂಥ ಬ್ಲಾಗ್ ಒಂಜಿ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ ಮನ್ಪ್ಲೆ ಗೈಸ್. ಅಂಚನೆ ಯಾನ್ ಪನ್ನಿನ ಮರ್ದಡ್ ದಾಲ ನಿಕ್ಲೆಗ್ ಡೌಟ್ ಇತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಸರಿ ಗೈಸ್, ನೆಕ್ಸ್ಟ್ ಸಲ ಆಗಡ್ತಿಕ್ಕ ಆತನ. Stay tune, tata, bye. Tata please Anvi, tata.